ಪಾಂಚಜನ್ಯ ಯೋಗೇಶ್ ಪೂಜಾರ್ ನೂಜಿಪ್ಪಾಡಿ ಚಂದ್ರಶೇಖರ ಒಳ್ಳೆರ್ನ ಎ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆರ್ನ ಪಿ ಎಲ್ ಪರವಾದ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆರೆ 80 ಬಡಗ ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರೆ ಮೂಡಿಬಿದ್ರಿ ಹೊಸಬಿಟ್ಟು ಏರಿ ಮಾರ್ಬರ್ಗೆ ಚೇತನ್ ಚಂದ್ರಾಸ ಸಾಧು ಸನಿಲರ್ನ ಎ ఒక ಬಿ ಎಲ್ ಪರವಾದ ಮೂಡಿಬಿದ್ರಿ ಹೊಸಬಿಟ್ಟು ಏರಿ ಮಾರ್ಬರ್ಗೆ ಚೇತನ್ ಚಂದ್ರಾಸ ಸಾಧು ಸನಿಲರ್ ಬೀಡು ಮೌರ್ಯ ಗೌತಮ್ ಶೆಟ್ರೆ ಬೆಳವಾಯ್ತರೋಡಿ ಕೌಶಿಕ್ ದಿನಕರ್ ಶೆಟ್ರೆ ಬರ್ಬರ ಬಲ್ಲು ಕಂಬಳಂತೂ ಪೂರ ಅಲ್ಲಿ ಮಹಿಳೆಯರಿಗೆ ಕುಲ್ಲರ ಅವಕಾಶ ಮಾಡ್ಕೋರು ಬಸ್ ಬಸ್ ರಿಸರ್ವೇಶನ್ ಮಾತ್ರ ಫೇಮಸ್ ಯಾಕಲ್ಲ ಒಂದು ಜಾಪಿಡಿಲ್ಲ ಟೈಮಿಂಗ್ಸ್ ಇದ್ದಲ್ಲ ಟೈಮಿಂಗ್ಸ್ 0.90 0 ಕೊಟ್ಟಿಕ್ಕರ ಸುಳ್ಳಿಕಾಂತ ಮಂಗಲಕ್ಕೆ ಚೆನ್ನೈ ಕಡೆ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಶಾಲೆ ಆಮೇಲೆ ರಿಜೆಕ್ಟ್ ಆಗ್ತದೆ ರಿಜೆಕ್ಟ್ ಫಿನಿಶಿಂಗ್ ಮಾತ್ರ ಅಲ್ಲ ಕರಿಂಗಲ್ದಾಗ ಬರೋ ಜನ ಜಾಸ್ತಿ ಇರ್ತಾರೆ ನಮ್ಮ ಅಂಚೆ ಕರಿಂಗಲ್ದಾಗ ಸುಮಾರು ಜನ ನಮ್ಮ ಅಂಚೆ ತಿರೋಡ್ದವ್ರಿ ಕುಟ್ಕೊಂಡಿಲ್ಲ ಬೇರೆ ಬೋಂಡ್ ಆಗಿರುವುದು ನಿಮಿಷ 10 ಗಂಟೆದ ಕಂಬಳ ಉಂಟು 10 ಗಂಟೆ ರಾತ್ರಿ ಮುಗಿಪೋಡಿ ಅವು 15 ನಿಮಿಷ ಅಂದ ಗಂಟೆ 15 ನನ್ನ 15 ಗಂಟೆ ಅನ್ಪಂಡ ಹೆಚ್ಚು ಕಮ್ಮಿ 2 ಗಂಟೆ ರಾತ್ರಿ 3 ಗಂಟೆಗೆ ಆಗ್ಬಿಡು ಬಹುಮಾನದ ಪುಲ್ಯ ಚಾಪಲ್ 10 ನಿಮಿಷದ ಗುಲಾಯಿ ಪುಡಿಯ ನನ್ನ ಬಲ್ಲದ ಇಲ್ಲಿರಲ್ಲ ಕರೆ ನೀಡೆ ಮಲ್ಪಡ ಭಾರಿ ಉದ್ದದ ಪುರ್ಮದ ಜವಣೆ ಉದರ ಉದ್ದುಂಡು ಜವಣೆಲ್ಲ ಉದ್ದ ಬರೋಡಿ ಕೂಡ್ಲೆ ಬರಬಾರೆ ಅಂದ ಜವಣೆ ಕೋಟಿಕ್ಕರ ಸುಳ್ಯಕಾಂತ ಮಂಗಲ ಅಂದಿನ ಪಂಡಿತ್ ಕುಮಾರ್ ನರ್ಲೆಗೆ ಚೆನ್ನೈ ಕರೆ ಕೃಷ್ಣಾಪುರ ನಡುವಣ ಪರಮೇಶ್ವರ ಶಾಲೆ ಅಂದ್ರೆ ನರ್ಲೆ ಚೆನ್ನೈ ಕರುತ್ತ ಕೃಷ್ಣಾಪುರ ನಡುವಣ ಪರಮೇಶ್ವರ ಶಾಲೆ ಅಂದ್ರನ್ನ 11:99 12:44. ಹಲೋ, ಕಂಬಳ ಕೂಟಕ್ಕೆ.